ಇತ್ತಗೆಂದ ಪೂಜೆ ಫಸ್ಟಿಗೆ ನೋಡಿ ಇತ್ತ ಪುರ ಪೂಜೆ ಸುರುಟ್ಟು ಬೊಕ್ಕ ಅವು ಪುರ ಪೂಜೆ ಗುಡ್ ಈವ್ನಿಂಗ್ ಮಾಡ್ತೇವೆ ಈಗಲ ಸೊ ಇನ್ನು ಎಂಕುಲ್ ದೂರ ಪೋರಪಿದಾಡ್ತೀನಿ ಗೊತ್ತುಂಡೆ ಸೊ ಎಂಕುಲ್ ಇನಿಪಿದಾಡ್ತೀನಿ ಮಾಲ್ ಪೋರೆಗ್ ಸೊ ಪೋಯಿ ಮೂಲೆ ವಾಶಿದ ಮಾಲ್ಗೆ ಇಂಚನೆ ಮಾಲ್ಗೆ ಇಂಚನೆ ತಿರ್ಗೊಂಬರ್ಕ ಅಂದು ಸೊ ರಪ್ಪ ರಪ್ಪ ಪೋಯಿ ಮಾಮೂಲಿ ರಬಳ ಸ್ಟೇಷನ್ ವಾಶಿಬೋದು ಅಷ್ಟು ಟಿಕೆಟ್ ಮಾಡ್ಬೋದು ಟಿಕೆಟ್ ಮಾಡಿಬಿಟ್ಟು ಅಪ್ಪೋದು बोलने की जरूरत नहीं ತೂಲೆ ಎಂಕಲ್ನ ಟ್ರೈನ್ ನಾನೆಲ್ಲ ಬೈದಿಸಿ ಎಂಕ್ ಕಣ್ಣು ಬಾಯಂಗೊನೆಟ್ಟು ಕುಲ್ಲರೆ ಆಗುಂದು ಜಾಗಲು ಬಿರಿ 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 ಪಾತಿರು ಎಂಗ ಒಂದು ಸೈಡ್ ಬಾಯಂಗ ಇದಕ್ಕೆ ಬೈದೆಂದ ತಿರ್ಗಿಲೆಕ್ಕ मॉल में जगह तो उतना महंगा ही मिलेगा सस्ता थोड़ी मिलता है जो तो लोकल मार्केट नहीं जोड़िया भी कम ಇದು ಬರ್ತೀನಿ ಟ್ರೈನ್ ಎಂಕಲ್ಲ ಟ್ರೈನೇ ಬೈದಿದ್ರು ಅಡ್ಡಿ ಟ್ರೈನ್ ಪಾಸ್ ಅಂತ ನೋಡಿ ಇಲ್ಲಿ 2 ಕತ್ತೆಗಳಿದೆ 3 ಕತ್ತೆಗಳು ನನ್ನ ಜೊತೆ ಬಂದಿದೆ ಹೌದಲ್ಲ 3 ಕತ್ತೆ ನನ್ನ ಜೊತೆ ಬಂದಿದೆ 3 ಕತ್ತೆ ನನ್ನ ಜೊತೆ ಬಂದಿದೆ 1 2 3 ಇದು ಎರಡನೇದಾದ್ರು ಮೂರನೇದಾದ್ರು ನಾನು ಕತ್ತೆ ಇಲ್ಲ ನಾನು ರ್ಯಾಬಿಟ್ ಚಂದ ಅಲ್ಲ ಅದು ಟ್ರೈನ್ ಬಂತು ಮುಲ್ಪ ಹೋಳಿಗೆ ಒಬ್ಬಂದುಲ್ಲೇರು ಹೋಳಿ ಅದೇ ಅಂಚದು ಹೋಳಿಗೆ ಒಬ್ಬಂದುಲ್ಲೇರು ಮಸ್ತ್ ಜನ ಶಾಪಿಂಗ್ ಆಗೊಂದು ನನಗಾಗಲ್ಲ ಶಾಪಿಂಗ್ ಮುಗಿದಿಸಿ ನಾನು ಕುದೊಂದೆ ಪಂಡ ಇಂಕ್ ಎ ಸಿ ಪಂಡ ದುಂಬತ್ತಾನೆ ಆಪುಜಿ ಆನರ ಬಾರಿ ಬಂಗು ದಮ್ ಕಟ್ಟು ಕುಂತೆ ನಾನು ಎ ಸಿಡು ಮಂಡಬೇನೆ ಒಂದೊಂದು ಎ ಸಿ ಒಂಚೂರು ಎ ಸಿದ ರೂಮ್ ಲೈಫ್ ಮಂಡಬೇನೆ ಮತ್ತೆ ಜೋರು ಮಂಡಬೇನೆ ಒಂದೊಂದು
ಮಲ್ಲ ಮಾಲ್ಗೆ ಬೈತ ಎನ್ನ ಕಂಡನೆ ಒಂಜಿಲ ಕೆಂಜರ್ ನಿಕ್ಕ ದಾದ ಬೋರ್ಡು ಬಂದು ದಾದ ಬೋರ್ಡು ಅಂದ್ರೆ ಎಂದು ಜೀರ್ತಿಲ್ಲ ನೆತ್ತ ಎದುರುಡು ಪೂರ ಉಂಟು ಒಂದು ಪೂರ ಕೊಂಚೋಕ್ಲು ಪೂರ ಮಸ್ತ್ ಇಷ್ಟ ಆತೆ ಓಲಪ್ಪಡ ಡ್ರೆಸ್ ಬಜೆಟ್ ಇಜ್ಜಿ ಅದಕ್ಕೆ ಅದಕ್ಕೆ ಬೋಡಪ್ಪಿನ ಕೇಂಡಿತ್ತ ದಾಲ ಬೋಡ ಅವಲಕ್ಕಿ ಎಂದಿಜಿ ಪಕ್ಕಡೆ ಮಾಲ್ಗೆ ಬರ್ತದೆ ವೇಸ್ಟ್ ಅಂತ ಏತು ಪೂರ ಉಂಡು ತಿನ್ನಾಗ ಆಸೆ ನಾನು ಒಂಜಿಲ ಕೇಂಜಿ ನಿಕ್ಕ ದಾಲ ಬೋಡ ಒಚ್ಚ ನಾನು ಬಾಯಿ ಪಾತ್ರೆಗಳ ಒಂಜಿ ಕೇಂಜರತ್ತ ಮಲ್ಲೇಚಿ ಆನಾಡ ಕೋಪ ನನ್ನ ಖಾತೆ ರುಚವೆ ನನ್ನ ಕೋಪ ಕಂಡ ಅನ್ಬೇಕು ತಿಂಗಳಗಟ್ಲೆ ಬರ್ತಿ ರುಚಿ ಅದೇ ನನ್ನ ಕೋಪ ಏನಾಡ ಅವ ಹನಿ ಬೊಕ್ಕತ್ತ ಬೊಡ್ಸಿ ಕೇನೋಡು ತುಂಬು ಕೇಂದೋಡು ಇತ್ತಗೇಂದ ಪೂಜಾವ್ ಅವ ಫಸ್ಟಿಗೆ ನೋಡಿ ಇತ್ತ ಪೂರ ಪೂಜಾವ್ ಸುರುಟ್ಟು ಬೊಕ್ಕ ಅವು ಪೂರ ಪೂಜಿ ತುಂಬ ಅಂದರೆ ಒಂದು ಡ್ರೆಸ್ ಬೋಡ ಕೇನೊಂದುಲ್ಲೆ ಮನೆಗೆ ಒಂದು ಡ್ರೆಸ್ ಇತ್ತೆ ಯಾನ್ ಕೇನಿ ಬೊಕ್ಕ ಐದು ಅರೆ ಗೊತ್ತುಚ್ಚಿ ಒಂಜಿ ಕೇನೋಡು ಬುಡಿದಿಗೆ ದಾದ ಬೋಡು ದಾದ ಬೊಚ್ಚಿ ಒಪ್ರು ದಾಲೇಜಿ तू बैठ जा मैं खोल ಬೆತ್ತಂಡೆ ಪೂರ ಆಂಡ್ ದಾಲ ಬಂಡ ದಾಲಗೆ ತೊಂದಿಚ್ಚಿ ಖಾಲಿ ವಿಂಡೋ ಶಾಪಿಂಗ್ ಎಂಕುಲಿ ಆಪಲ್ ಅಂಚೆನಿ ವಿಂಡೋ ಶಾಪಿಂಗ್ ಮಲ್ಪನು ಎಂಕಲ್ನ ಗೆತೊಂಡು ಪೂರ ಎಂಕುಲು ಮಸ್ತ್ ಕಮ್ಮಿ ಅವ ಅವಲ ಮಾಲ್ಡ್ ಪೂರ ಎಂಕುಲು ಗೆತೊಂದಿಚ್ಚ ಇದು ಕಾಸ್ಟ್ಲಿದ ಸೊ ದನ ಎಂಕುಲು ಎಲ್ಲಾಗುತ್ತದೆ ಆಗಿ ಓಕೆ ಒಂದು ಆದಿತ್ತು ನನ್ನ ಇನ್ನಿತ್ತ ಮಿನಿ ಬ್ಲಾಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಓಕೆ ಬಾಯ್